ನಮ್ಮ ತಿನ್ಪನ ಆಹಾರ ಎಂಚೊಂಡು ಅಂಚ ಖಾರ ತಿಂದುದುಪ್ಪ ನಮಕ್ ಎದುರುದ ಏನಾನ ಪನ್ಪು ನೊಂಕಾನ ಮಿತ್ತು ಕೋಪನೆ ಬರ್ಪುಂಡು ಅಂತಂದ್ರೆ ಸಮಾಧಾನ ಬರ್ಪುಜಿ ನೀರು ಕೊರ್ಲಾಕಿನ ಕೊರ್ಪುಜಿ ಅಪಕ್ಕ ಬರ್ಪುಜಿ ನಮ್ಗೆ ನಮ್ಮ ತಿಂತಿನ ಆಹಾರದ ಮಿತ್ತು ನಂಗೆ ಪ್ರಭಾವ ಬೂರ್ನಿ ಐಕ್ ಭಗವಂತೆ ಬಂತೆ ಎಂಚಿನ ನಮ್ಮ ತಿನ್ನೋಡು ಎಂಚಿನ ಆಹಾರ ತಿನ್ನೋಡು ಪ್ರಧಾನ ಇನಿ ಮೊಸರು ಗುಡಿಕೆ ನಮ್ಮ ಮಲ್ದ ಒಡೆ ಅಷ್ಟಮಿ ಮಲ್ದ ಇನಿ ದ್ವಾದಶಿ ತಿಥಿ ಒಂದು ಆಚರಣೆ ಮಲ್ಪ ಕಾರಣ ಅಷ್ಟಮಿ ದಾನಿ ಉಪವಾಸ ಕುಲ್ಲುಂಡ ಮಾತ್ರೆ ಮನದಲ್ಲಿ ದ್ವಾದಶಿ ಆಚರಣೆ ಮಲ್ಪರುಪ್ಪನಿ ಅಷ್ಟಮಿ ತಿಥಿನ ನಾಮ ಏಕಾದಶಿ ರೀತಿಲು ಅನುಷ್ಠಾನ ಮಲ್ಪೋಡು ಒಂಜಿ ಅಷ್ಟಮಿದ ಉಪವಾಸದ ಪತ್ತುಂಡ ನಿರಾಹಾರ ಪಂಡ ಆಹಾರ ದೆತೋನಂದೆ ನಮ್ಮ ಶ್ರೀಕೃಷ್ಣ ಪರಮಾತ್ಮನ ಜನನ ಆನೆ ಇಟಲ ಕಾತು ಕುಲ್ಲುದು ಭಜನೆ ಮಲ್ತದು ದೇವೇರ್ನ ನಾಮಸ್ಮರಣೆ ಮಲ್ತದು ನಮ್ಮ ದೇವೇರ ಪುಟ್ಟಿನ ಕೊರ್ತೊಬ್ಬು ಪಂಚಾಂಗಗಳು ಬರೆದುಪ್ಪೇರು ಚಂದ್ರ ದರ್ಶನ ಚಂದ್ರೋದಯ ಸಮಯ ಮತ್ತು ಬರೆದುಪ್ಪೇರು ಕೋಡದ ದಿನ ತಾನಿ 16 ಗಂಟೆ 1 ನಿಮಿಷಕ್ಕೂ ಬಂಟ್ವಾಳ ತಾಲೂಕಿಗೂ ಚಂದ್ರನ ದರ್ಶನ ಆ ಸಮಯ ಮುಟ್ಟಲ್ಲ ನಮ್ಮ ಕುಲ್ಲುದು ಉಪವಾಸ ಕುಲ್ಲುದು ದೇವೇರನ ಭಜನೆ ಮಲ್ತೊಂದು ದೇವೇರ ನಾಮಸ್ಮರಣೆ ಮಲ್ತೊಂದು ದಾಯ ಭಜನೆ ಮಲ್ಪೊಡು ದಾಯ ನಾಮಸ್ಮರಣೆ ಮಲ್ಪೊಡು ಪಂಡ ಆನಿದ ಕಾಲೋಡು ತಪಸ್ ಮಲ್ತೊಂತೇರು ಮಾತಿರ್ಲ ಇನಿತ ಕಾಲೋಡು ತಪಸ್ ಮಲ್ಪನ ವ್ಯವಸ್ಥೆಲ್ಲ ಇಜ್ಜಿ ಮಲ್ಪೆರ ಆಪುನ್ಲ ಇಜ್ಜಿ ಈ ಕಲಿಯುಗೋಡು ದೇವರನ್ನು ನಮ್ಮ ಸ್ಮರಣೆ ಮಲ್ಪುನೆ ಸುಲಾಭಂಚ ಪಂಡ ಭಜನೆಡ್ಲ ನಾಮ ಜಪ ಮಲ್ಪುನ ಕನಿಷ್ಠ ಎಂಚೆ ನಂಗೆ ಗೊತ್ತುಪ್ಪನ ಸುಲಭದ ಮಂತ್ರಕ್ಕೆಂಡ ಮಾತೇರ್ಲ ವಿಷ್ಣು ಸಹಸ್ರನಾಮ ಓದೊಳಗೆ 4 ವೇದನು ಓದುಂಡ ಮಾತ್ರ ನಂಗೆ ಈ ಜೀವನ ಪಾವನಾಪನಿ 4 ವೇದ ಓದರೆ ನಂಗೆ ಈ ಜನ್ಮ ಯಾವುಚಿ 100 ವರ್ಷ ಯಾವುಚಿ ಐಕ್ ಒಂಜಿ ವೇದನು ಓದೋಡ ಅಂಡಲ ನಂಗೆ ಒಂಜಿ ಕನಿಷ್ಠ 100 ವರ್ಷ ಕೊಡುಗೆ ಅಪ್ಪ ಚತುರ್ವೇದನು ಓದಿಜಿಂದ ನಂಗೆ ಮೋಕ್ಷ ಬಾಪುಜಿ ನಮ್ಮ ಈ ಭೂಮಿಡು ಪುಟ್ಟುದು ದಾದೈಕ್ಲ ಪ್ರಯೋಜನ ಜನ ಅದು ಬಾಪ ಆ 4 ವೇದನು ಓದರ ಸಾಧ್ಯ ಜನ್ಯಕ್ಕೆ ವೇದವ್ಯಾಸ ಮಹಾಮುನಿದಾದ ಮಲ್ತಿರ ಪಂಡ ಆ 4 ವೇದದ ಕೆಲವೊಂಜಿ ಅಕ್ಷರಗಳನ್ನು ಎತ್ತಂದು 72,000 ಅಕ್ಷರ ಸೇರ್ಸಾದ ಒಂಜಿ ವಿಷ್ಣು ಸಹಸ್ರನಾಮ ಮಲ್ತೇರು ಅವು 72,000 ದಾಯೆ ಕಿನ್ಲೆ ನಮ್ಮ ಶರೀರೋಡು 36,000 ನರನಾಡಿಲು ಎಡಬಲೆಟು ಉಲ್ಲ 72,000 ನರನಾಡಿಲು ನಮ್ಮ ಶರೀರೋಡುಲ್ಲ ಆ ನರನಾಡಿಲು ಅವು ಪಂದೊಡಿತ್ತುಂದಾನ ಅವು ಬೆನ್ನೊಡಿತ್ತಿಂದಾನ ನೆನಪುದರು ಜೋರ್ ಬಂದ ಚಿಂತನ ನಿನ್ನ ನಾನು ಚಿಂತನೆ ಬಡ್ದು ಬೇತೆಗಿನ ಇತುಪನ ಅಂಚನೆ ನಮ್ಮ ಶರೀರದ ನಾಡಿಗಳು ಆ ನಾಡಿಲೆ ಒಂಜೊಂಜಿ ಪುದರುಂಡು ಆಯ್ತ ಒಂಜೊಂಜಿ ಅಕ್ಷರ ವಿಷ್ಣು ಸಹಸ್ರನಾಮ ನಿರ್ಮಾಣ ಬಾತು ಆ ಒಂಜಿ ಅಕ್ಷರ ಪಂಡ ಯಾವನಿಗೆ ಅವಾಗ ವಿಷ್ಣು ಸಹಸ್ರನಾಮ ನಿಕ್ಲೆ ಪುರ ಇತ್ತ ಓದರ ಆ ಪುಜ್ಜಿ ನಿಕ್ಲು ದಯ ಪಂಡ ನಿಕ್ಲು ಆಯ್ತಾ ಅವೇನು ತೆರಿದಿಜಾರು ಓದು ನೆಂಚ ಅಂತ ತೆರಿದಿಜಾರು ಅಂಡ ಜೋಕ್ಲ ನಿಕ್ಲಿನ ಮೊಬೈಲ್ ಉಂಡು ಮಾತಿರ್ಲ ಕಾಂಡ ಲೆಕ್ಕದ ಒಂದು ವಿಷ್ಣು ಸಹಸ್ರನಾಮನ ಪ್ಲೇ ಮಲ್ಪಿ ಸಾಧ್ಯ ಇತ್ತನ ಕೇನ್ಲಿ ಆ ವಿಷ್ಣು ಸಹಸ್ರನಾಮ ಕೇಂದ್ರದಾದ ಪುಂಡು ಪಂಡನದಾದ ಪುಂಡು ಪಂಡ ಒಂದು ಆತ ಅರ್ಥಲು ಆ ವಿಷ್ಣು ಸಹಸ್ರನಾಮ ಓದರ ತಿರುಜಿನ್ ಪನ್ನಗ ಪಾರ್ವತೀದೇವಿ ಶಿವಡ ಕೇನ್ವಲ್ ದೇವರ ಕೇನೋಪಾಯೇನ ಲುಗೂನಂ ವಿಷ್ಣು ಸಹಸ್ರನಾಮಕಂ ಪಠಿತ್ಯೇ ಪಂಡಿತಂ ಸ್ತೋತ್ರಮಿಚ್ಚಂ ಯಹಂ ಪ್ರಭು ದೇವರ ಮಾತಿರ್ಲ ತೆರಿನಕುಲು ವಿಷ್ಣು ಸಹಸ್ರನಾಮ ಪಠನ ಮಲ್ಪೊಲಿ ನನ್ನ ತೆರಿಯನ್ನಕುಲು ಕಲ್ಪನ್ನಕುಲು ದಾದ ಮಲ್ಪೊಡು ಅಕ್ಲಿಗೆ ವಿಷ್ಣು ಸಹಸ್ರನಾಮ ಎಂಚ ಓದುಡು ವಿಷ್ಣು ಸಹಸ್ರನಾಮ ಅಕುಲು ಪಣ್ಣಂಗ ಜೀವನ ಎಂಚ ಪಾವನ ಆವಡು ಕೆನ್ನಗ ಶಿವೆ ಪನ್ಪೆ ಶ್ರೀರಾಮ ರಾಮೇತಿ ರಮಾರಾಮೇ ಮನೋರಮೆ ಸಹಸ್ರನಾಮ ತತ್ತುಲ್ಯಂ ರಾಮನಾಮಾವರಾನನೆ ಬುಡದಿ ಕೇನ್ಲ ಮನೋರಮೆ ಕೇನ್ಲ ರಾಮನಾಮ ಜಪ ಮಲ್ತಂಡ ನಿಕ್ಲೆಗ್ ಸಹಸ್ರನಾಮ ಓದಿನಂಚಿನ ಪುಣ್ಯ ಫಲಕುಲು ಬರ್ಪುಂಡು ಐಕ ನಮ್ಮದಾದ ಮಲ್ಪಡು ಕನಿಷ್ಠ ಶ್ರೀರಾಮ ಜಯ ಜಯ ರಾಮ ಪರ್ವನ 13 ಅಕ್ಷರದ ಮಂತ್ರನು ನಮ್ಮ ಉನ್ನಗ ತಿನ್ನಗ ಜಪ್ನಗ ನಡಪ್ನಗ ಪನ್ನಗ ಕುಲ್ನಗ ಪ್ರತಿ ಸಮಯ ಪನ್ನೊಡಿಗೆ ದಾಯೇ ಅಂಚಪುರ ಪನೋಲಿಯಾ ದೇವೇನ ನಾಮಸ್ಮರಣೆ ಓಲ್ಲ ಮಲ್ಪೋಲಿ ದಾಯ ಪಂಡ ನಮಕ್ ಪುಟ್ಟುನಿಗೆ ಸಮಯ ಹೆಜ್ಜಿ ಮರಣಗೂ ಸಮಯ ಹೆಜ್ಜಿ ರೋಗ ಬರಿಯರ ಸಮಯ ಹೆಜ್ಜಿ ಎಡ್ಡಾಯರ್ಲ ಹಾಳಾಯರ್ಲ ಸಮಯ ಹೆಜ್ಜಿಂದ ನನಗ ದೇವತಾರಾಧನ ಮಲ್ಪರ ಸಮಯದ ಅವಕಾಶ ಅತ್ಯ ಹೆಜ್ಜಿ ಐಕ್ ಬಂದ್ಬನಿ ಕೃಷ್ಣ ಎನಬಾರದೆ ಎಂಪ ಉಂತುನಗ ಕುಲ್ನಗ ನಡಪ್ನಗ ಜಪ್ನಗ ಅಪ್ಪಲ ದೇವರೇ ಪನೋಲಿ